ಅಲೆ ಅಲೆ ಇಂಜಿನ ತೆಲಿಪುಣ ಇಂಚಿನ ಮಾರ್ಲೆ ಪಾತಿರ್ ಬೆಟ್ಟಿ ತೆಲಿಪುನಿ. ತೆಲಿಪುನ ತಾವು ಹೆಂಗ್ ಸಪೋರ್ಟ್ ಅವು. ಸಪೋರ್ಟ್ ಸಾವು. ಎಲ್ಲ ದಿನ ನಾನು ಗುರಿಟಿ. ಏನಾನು ತೂದು ತೆಲ್ತಿಂಡಲ ಆಪುಜಿ, ಬುಲ್ತುಂಡಲ ಆಪುಜಿ. ಯಾ ಪನ್ಪುನಗೆ ಮಿತ್ತ ಮಾರ್ಕೆಟ್ ಉಪ್ಪುನಾಗ ಒಂಜಿ ಬೇರ ಆವಂತು. ಈ ಗುರಿಕಿ ಮೂಲೆ ಕಂತಿ ಬಕ್ಕ ಬೇರ ಲಜ್ಜಿ ಸಾವು. ಅತಿ. ಆ ನುಂಗೆಲ್ದ ಪೊಂಜ ತೂಪು ಜನ ಬುಲಿಪುಣಿ. ತುಲೆ, ಇತ್ತೆ ಪೊಸತ್ತು ನಮ್ಮ ಪೊಸತ್ ಅಂಗಡಿ ಒಂಜಿ ಓಪನ್ ಮಲ್ಪುನಾಗ ಒಂಜಿ ಹೊಸ ಜನ ಮನ್ನಾಗ ಈರ್ ಎಂಕ ಸಪೋರ್ಟ್ ಮಲ್ಪೋಡಿ. ಬತ್ತಿನ ಗಿರಾಕಿನ ಒಂಚು ಅಂಚಿ ಪೋಲೆ ಆಯಕೊಂತ ಸಪೋರ್ಟ್ ಮಲ್ಪುಲೆ ಬನ್ನೋಡು. ಈರ್ ಬತ್ತಿನ ಕಲೆ ಬಲೆ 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 ಬಣ್ಣದ ಕುರಿದಿನ ಬರ ಕೊರ್ತು ಜರ. ಎನ್ನ ಅಂಗಡಿನ ಮುಂಡೆ ಮುಚ್ಚಾದ ನಿನ್ನ ಅಂಗಡಿ ಅಡೆ ಬೊಲ್ಪು ಬರು. ಪಂಡ ಒಂಜಿ ನಮ್ಮ ಸಹಕಾರ ಉಡುಪೊಡು. ಸಹಕಾರ ಅಂಚೆ ಹತ್ತು ಮಾರೆ ಅಕ್ಲ ಅಕ್ಲೆ ಬರ್ಪೇರು. ಅಂಡ ಗಿರಾಕಿನ ಒಯ್ಪುನ ಅಭ್ಯಾಸ ಒಪ್ಪರೆ ಅಲ್ಲಿ ಕಮ್ಮಿ ಕೊರ್ದು ಅಕ್ಲೇನ್. ಅಣ್ಣ, ಒಯ್ಪು ನತ್ತು ಎನ್ನ ಖಾಲಿ ತರಕಾರಿ ದೊಟ್ಟು ತೆತ್ತಿಲ ಉಂಡು. ಈರ್ಡ ಈರ್ನ ತೆತ್ತಿ ತೋಜಲ ಎಂಕ್ ಉಂಡು. ಈರ್ನ ಈರ್ ತೆತ್ತು ಮಾರುವರ? ಎಂಡ ತೆತ್ತಿ ಇಜ್ಜಿಂದ್ ಪನ್ಪುಣೆ. ಎನ್ನ ತೆತ್ತಿ ತೂಪಣೆ. ತೋಜುಜಿ. ತೆತ್ತಿ ತೂಪಣ. ಯಾನ್ ಖಾಲಿ. ಇದೆಲ್ಲ ಲೋಬ నేను ಮುಟ್ಟವನಲ್ಲ ಓ ನಾವು ಆನ್ವರ ಬಿಟ್ಟಲ್ಲ. ಇದೆಲ್ಲ ಆನ್ವರೆ ಹಿಂಗವಲ್ಲ ಮುಟ್ಟಕೊಂಡ ತೆತ್ತಿ ಮೂಲೆ ಉಂಡು. ಆ ಮೂಲೆ ಮೂಲ್ ದೀತ ಜರತ ಇರು. ಓ? ಮೂಲ್ ದೀತ ಜರ. ಮೂಲ ತೀರ್ಮ ಕೈ ತೆಗೆ ಕೈ ತಾಗದು ಪುಡ ಉಂಡು. ಓ, ಯಾನ್ ದೀತೆ? ಇರ್ನ ಕೈ ತಾಗು ಜಾನ್, ಇರ್ನ ಕೈ ಸ್ಮೂತ್ ಉಂಡು. ಅತಿ. ಇದೆಲ್ಲ ಬಾವು. ಅದು ಎಂಕ್ ಬಿಡ್ಚಿ. ನೆಕ್ ಪನ್ಪುಂಡು ತೆತ್ತಿ. ಎಂಕ್ ಬಿಡ್ಚಿ ಬೊಕ್ಕ ನೆಕ್ ಇಂಚಿನ ಮನ್ಪಿನಿ. ಓ? ತಾರಾಯ ಐಕು. ಐಕ್ ಮುಟ್ಟೆ ಅನ್ವನ್ ನೆಕ್ ತೆತ್ತಿಂದು ಅನ್ವನ್. ತುಲೆ ಮೂಲ್ ತುಲೆ, ಈರ್ನ ಒಂಜಿ ನಾಲ್ ಅಲ್ಪ ಬಲ್ಲು ಒಂಜಿ ರಡ್ಡು ಮೂಜಿ ನಾಲ್ ಖಾಲಿ ಉಂಡತ್ತ ಮಾರ್ಯಾರೆ. ಬಲ್ಲು ಖಾಲಿ ಉಂಡುಂದಾ? ತಿ ಒಂಜೇ ಮುಲ್ಪ ನೇಲುಂಡು. ಅಂದು. ಆ, ಈರ್ನ ಪರ್ದು ಒಂಜೇ ಒಂದೆಟ್ಟು ನೇಲುಂಡು. ನೂಲ್ ತುಲೆ ಒಂಜಿ ಬಲ್ಲು ರಡ್ಡು. ದಾಯ ಗೊತ್ತುಂಡ ದೀತೀನಿ, ಖಾಲಿ ಬಲ್ಲು ದಾಯ ದೀತೀನಿ. ಗೆತ್ತೊಂಡ್ರೇನಾ? ಅತ್ತು, ಇರೆ ಪುರ್ಸೋತುಪ್ಪುನ ಗೋಳ್ಳ ಬೇರೆ ಕಮ್ಮಿ ಅಂಡ ಇರು ಮಲ್ತು ದೇತೊಂಡೆ. ಅಜೆ ಅದೇ ಅತಿ. ಇದೆಲ್ಲ ಬಾವ ತೂಕಿ ಬೈಕೊರ್ಲ. ಚೌತ ತೂಕಿ ಬಕ್ಕರು. They ನಿಕುಲ್ ಆ ಜನ ಹಾಕುನ ತೂತು ಪುರ ಮನಿ ಪಂಜ ಕುಲ್ಲು. ಮೇಕ್ ಕಾಯಿ ಪಾಡ್ನಿಯ ಈರ್ನ ಎಂಕ್ ಬೇಜಾರಾಪುಂಡು. ಈರ್ನ ಮೇಕ್ ಕಾಯಿ ಪಂಡ ಎಂಕ್ ಬೇನೆ ಆಪುಂಡು ಮುಲ್ಪ. ಮೇಲೆ ಇದು ನಮ್ಮೆ. ಹಾ, നല്ല ಆಯ್ತಲ್ಲ. അങ്ങനെ പൽക്ക വരില്ല. ഓൻ്റെ ഇതെല്ലാം നക്ക് വേണ്ട. ഇതെല്ലാം ചീഞ്ഞു പോയിരില്ല. ചാವು എടുത്തു വെക്കാറില്ല അത്. ಇಂದೇ ಈ ಬೇಲೆ ದಕಲೆ ಎಡ್ಡೆ ಟ್ರೈನಿಂಗ್ ಮಲ್ತೀತಾರೆ ಇರತೆ. ഇതന്നെ. ಈ ಬೇಲೆ ದಕಲೆಗ್ ಯಾನ್ ಅಕಲ್ನ ಒಂಚೂರು ಪ್ರೊಟೆಕ್ಷನ್ ಮಾತೇರ್ನು. ಹಾ, ಅಕುಲು ಎಂಕ್ ನೇರ್ಪಿನಿ. ಅಕ್ಲಿ ಈತು ವರ್ಷ ಅಂಡ್ ಎಂದ್ರಲ್ಲ ಕೈದು ಬಿಟ್ಟು ಇಟ್ಟೋಕಾಗ್ಲೆ. ಸಾರಿ, ಆ ಚಲಿಪುಂತುಲಿ ಆಗೊಂಜಿ ಕಾಮಿಡಿ ಮಾರ್. ಟೊಮೆಟೊ ದೆತ್ತು ದಕ್ಕಿನಿ ಮಾರ್ರೆ. ಪಂಡ ಈರ್ನ ಎದುರೇ ದಕ್ಕಿನಿ ಬಂಡ ಈರ್ನ ಒಂಜಿ ಬಿಲೆ ಏತುಂಡು ಮುಲ್ತುಲೆ. ಅಂಚ ತಾಯಕ್ ನ್ಯಾಕುಂಡು ನ್ಯಾಕುಂಡು ಅಂಟ ಅಂಚ ದಕ್ಕೆರೆ ಬಲ್ಲಿ ಗಿರಾಕಿ ನಕಲು ತೂಯರ್ಲ ಅವು ದಕ್ಕದಿನ ಟೊಮೆಟೊ ಅಂತ ಪನ್ಪುಜೇರ. ಟೊಮೆಟೊ ದಕ್ಕದಿನ ಪನ್ಪೇರು. ಅಂಡ ಮುಲ್ಪ ಪೂರ ಗಿರಕಿಲ್ನ ಕಂಪ್ಲೇಂಟ್ ಉಂಡು. ಅಲೇ, ತೂಕ ತೂಲೆ, ತೂಕ ಇತ್ತೇನೆ ಅವು 700 ಗ್ರಾಮ್ ತೋಜ ಉಂಡು. ಹಾ, ಇಂಚಿನ ಮೋಸ ಮಲ್ಪುನಿ ಇರು ಅಲ್ಲಿ ಖಾಲಿ. 200 ಗ್ರಾಮ್ಸ್ ತೂಕ ದಾಯ ತೋಚ್ಪಾದಿನ ಗೊತ್ತುಂಡ ಇಂದಲ ಅದೇಡ್ ಕೊರ್ಲ. ಒಂದು 200 ಗ್ರಾಮ್ಸ್ ಉಂಡು. ನೆತ್ತ ಏರ್ ಕೊರ್ರೆ ಇರ್ನ ಓಬೇನಾ? ಅಲೆ ಅಲೆ, 230. ಅಣ್ಣ ನಿಕುಲ್ ಅವಲ ಆಯ್ತು ಒಂಜಿ ಗಿಪ್ಪೋರ್ ಅತಿ. ಬೊಕ ನೆತ್ತ ಕಾಸು ಏರ್? ಎಣ್ಣೆ ಟಂಚ ಇಜ್ಜಿ ತುಲೆ, ಎಣ್ಣೆ ಟಂಚ ಇಜ್ಜಿ. ಅಲ್ಲ, ಅವು 10 ತಿಂಗಳು ದತ್ತ, 10 ತಿಂಗಳು ಮಲ್ಲೆ ಜವು ಕೋಡಂಚಿ. ಕೆಲವು ಸರಿ ಮೋಕೆಡ್ ಉಪ್ಪುವ, ಪ್ರೀತಿ ಉಪ್ಪುವ. ಇರ್ ಜನ ಎಡ್ಡೆ ಬಣ್ಣದ ಕೇಂದ್ರ ಅಂಚತ್ತು. ಇರ್ ಜನ ಎಡ್ಡೆ ಬಣ್ಣ ಗೊತ್ತು ನಿಂಕ್. ನಾಲೈ ಸಪ್ಪ ಉಂಡು ಮಾರ್ರೆ. ವಾ ಲೋಕವುಲ ಪೋದು ಬರುವೈ ಸತ್ಯ ಅನ್ಪ. ಇನ್ನು ನಾಲೈ ಉಂಡತ್ತ ಸಮಗಾರನ ರಂಪಿಗೆ ಲೆಕ್ಕ ಉಂಡು. ಒಂಚೂರು ಸಹಾಯ ಮಲ್ಪುಲೆ ಮಣ್ಣಿ ಅನ್ನ ಸಹಾಯ. ಸಹಾಯ ಮಲ್ಪುಂಡು ಬೇರೆ ತುಲಿ ಬಕ್ಕಡಿದ್ದೀನಿ. ಅದೇ ಇರ್ನ ಅಂಗಡಿ ಬರ್ತದೆ. ಈ ಫ್ರೂಟ್ ಪೂರ ಟೇಸ್ಟ್ ಮಲ್ತು ಪೋಪೆರ? ಏರು? ಆ ಆ್ಯಪಲ್ ಪೂರ ಟೇಸ್ಟ್ ಮಲ್ತು ಪೋಪೆರ? ಟೇಸ್ಟ್ ಮಲ್ಪೆರೆ ಜ್ಯೂಸ್ ತಂಗಡಿಯ ಟೇಸ್ಟ್ ಮಲ್ಪೆರೆ ದಾಲಜ್ಜಿ ತೂಪೇರು ಬಾಡದಿತ್ತಿಂಡ ಬೊಕ ಇತ್ತದ ಫ್ರೂಟ್ಸ್ ಆವಡು ಓವುಲ ಇಂಜೆಕ್ಷನ್ ದ ಬಲೊಟ್ಟಿ ಉಪ್ಪುಂಡು. ದಾಲ ಎಡ್ಡೆಜ್ಜಿ. ದುಂಬುದ ಮತ್ತೆ ಒಂಜಿ ಅಪ್ಪುಲು ಉಂದಿಲ್ಲ, ಒಂಜಿ ವಾರ ಆಲಾಪುಜಿ. ಇತ್ತೆ ರಡ್ಡು ದಿನ ಆರಜ್ಜಿ. ಅಪ್ಪುಲ್ದ ಪಿದೈ ತುನಗ ಪೊರ್ಲುಂಡು, ಉಲೈಡ್ ಕಪ್ಪು. ಲಾಸ್ ಅವು. ಬೊಕ ಅಂಚ ಮತ್ತೆ ಇತ್ತದ ಒಯಿನ್ಲ ನಿಘಾಂಟದ ವಸ್ತುಲು ಓವುಲ ಇಜ್ಜ. ಊರ್ಲ ಕೆಮಿಕಲ್ ಕೆಮಿಕಲ್ ಕೆಮಿಕಲ್. ಅಣ್ಣ, ಐಕೆ ಇರು ಊರುದ ಮಾರ್ನು. ಹಾ. ಐಕೆ ಇರು ಊರುದ ಮಾರ್ನು. ಊರ್ದಾಂಡ ಒಂತಾನ್ಲ ಉಪ್ಪುಂಡು. ಅವೊಂದು ಮಾತ್ರ. ಊರ್ದೇಕ್ ಎಂದ್ರಲ್ಲ ಆರ್ಗಿಲ್ಲ. ಹಾಂ, ಜನಗಳು ಕೊಡು. ಇಂಜಿನಗೆ ಏರು ಗಿರಾಕಿ ಇಜ್ಜೇರು ಏರೇಗಾಯಿ. ಗಿರಾಕಿ ಆರ್ಡರ್ ತೊಂಡಿ. ಓ, ನಿಗಲ್ನ ಹೋಮ್ ಡೆಲಿವರಿ ಉಂಡಾ? ಹೋಮ್ ಡೆಲಿವರಿ. ಏರು ಕೊಣಪಿನಿ ಅವು? ಓ. ಏರು ಕೊಣಪಿನಿ? ಆಕಲ್ ಉಳ್ಳೇರ ಆಯ್ ಅನ್ವರ್ ಒಂದು. ಓ, ಈರೇ ಕೊಣಪಿನಿ? ಏರು ಆಯ್ ಬಾವು ಕೊಣಪಿ. ಓ, ಆಂಡು ಖಾಲಿ ಆಂಡು ಖಾಲಿ ಆಂಡು. ಖಾಲಿ ಒಡೆಗೆ ಖಾಲಿ ಎಂದುವ. ಇರೇಕ ಅವು ನೀರುಳ್ಳಿ ಒಲ್ತು ಬರ್ಪಿನಿ? ಓ. ನೀರುಳ್ಳಿ. ನೀರುಳ್ಳಿ ಬರ್ಪುನ. ರಡ್ಡು ನಮ್ ಅತ್ತೆ ರಡ್ಡು ನಮೂನಿದ ಉಂಡು. ರಡ್ಡು ನಮೂನೆ ತಾಲಜಿ. ಅವು ಲಡ್ಡೆ ಉಂಡು, ಒಂದು ಲಡ್ಡೆ ಉಂಡು. ಎಂತ ಚೋಲಿ ಅಂತ ಬಾರ್ದಿನ ಆತು. ಹೌದಾ? ನೀ ಬಾಡ್ದಿನಿ ಇಂಚ. ಓ. ಬಾಡ್ದಿನಿ. ಅವು ಬಾಡವನೆ ಆಯ್ತು, ಮೇಲ್ಡು ಕುಲ್ಲುನಿ ಅಪಗ ಅವು ಬಾಡು ಟ್ವಿಂಗ್ ಟ್ವಿಂಗ್ ಟ್ವಿಂಗ್. ಒಂದು ಫ್ರೆಶ್ ಉಂಡು, ಒಂದು ಒಂದು ಫ್ರೆಶ್ ಉಂಡು. ಓ. ಒಂದು ಫ್ರೆಶ್ ಉಂಡು. ಫ್ರೆಶ್ ಅತ್ತು ಮಾರ್ರೆ, ಅವು ಒಟ್ಟುಗು ಬರ್ಪುನ ಒಂತ ಅಂಚೆತ್ತಿನೇ ಅನ್ಪ ದೀಪುನಿ, ಒಂತ ಇಂಚೆತ್ತಿನ ಇಂಚೆ ದೀಪುನಿ. ನಾನು ಪೋದು ಪೋದು ಎನ್ನಡಲ ಅಂಗಡಿ ಉಂಡು, ಈರೇಡ ದಾಯಕ್ಕೆ ಏನೊಂದುಲ್ಲೇನ, ಶ್ಯೆ. ಅವೇ ಏರು ಡೈಲಾಗ್ ಬರೆದು ಕೊರು ನಿನ್ನೆ ಗೊತ್ತು ಜೊತ.